ನಮಸ್ಕಾರ ಮಾತರೆಗ್ಲ ಗೆಸ್ ಮಲ್ಪಲೆ ಯಾನ್ ಓಲುಲ್ಲೆ ಬಂದು ಅಲೆ ಮೂಲು ಪಪ್ಪ ಅಮ್ಮ ನಾವು ನೆಟೆ ಹಾಯ್ ಬನ್ಲಿ ಪಪ್ಪ ಲಾಯ್ಕ 5G ದಿಕ್ಕೊಂದುಂಡು ಪಪ್ಪ ಬಕ ಅಮ್ಮ ನಮ್ಮ ಶೌರ್ಯಲಿ ಅಕ್ಕ ಹಾಯ್ ಬಲ್ಲೆ ಬಾಬಾ ಹಾಯ್ ಬಲ್ಲೆ ನಮ್ಮ ಶೌರ್ಯ ಬಾಬಾ ಎಂಜಾಯ್ ಮಾಡ್ತಂದಲ್ಲಿ ಮಾತೆಲ್ಲ ಬೇಗ ಬೇಗ ಸೇರ್ಲೆ Great Panpinar, hi, how are you? Kiananduller, hi, I'm fine. I'm from Dubai, Pananduller. Nice to meet you. Shauriyale, Enkul Baida, Malpe Beach, onchur late and Barnaga. Pirodu near Kadalundu. Onchur near Mitamitu Barono, Nanchar Barik Pond the Jenkulu. Ale Mulena, Annaleru. ಅಲ್ಪ ಅಂಚಿಡುಂಡದೆ ಉಮಿಲುಂಡು ಮಸ್ತ್ ಅಲ್ಪ ಅಂಚಿಡ್ ಪುರ ಏನನ ಉಂಡು ಗಮ್ಮತ್ ಎಂಗುಲು ಈ ಸೈಡ್ ಬೈದ ಒಂಚೂರು ಜನಕುಲ ಕಮ್ಮಿ ಇಲ್ಲೇರು ಕೂದಲು ಜಡೆ ಹಾಕುವುದು ಕಲ್ಸಿ ಮ್ಯಾಮ್ ಜಡೆ ಆ್ಯಕ್ಚುಲಿ ನಂದು ಕೂದಲು ಸ್ವಲ್ಪ ಚಿಕ್ಕ ಅಲ್ವಾ ಜಡೆ ಎಲ್ಲ ನಾನು ಕಟ್ಟುದಿಲ್ಲ ಟ್ರೈ ಮಾಡ್ತೀನಿ ನಾನು ಫ್ಯೂಚರಲ್ಲಿ ಸೊ ತುಲೆ ನೀಗ ಬ್ಯಾಕ್ ಕ್ಯಾಮ್ರಾ ಹೊಡೆದ ಜಪಾವೆ బాబుని పత్తి వరించారు ಕುಲ್ಲೆ ನಡೆ ಕುಲ್ಲೆಗೆ ಕುಳ್ಳುಂಡೆ ಪೆಜ್ಜಿಜೆನಾ ಪೆಜ್ಜೆ ತೂವೆ ಕೊನೆಗಳಿಗೆ ಮುಟ್ಟ ಪೋದು ತೊಜಪಾವೆ ಓಕೆ ನಥಿಂಗ್ ವಿಲ್ ಹ್ಯಾಪನ್ ಶ್ಯೂರ್ ಐಲ್ ಟ್ರೈ ಯಾನ್ ಟ್ರೈ ಮಲ್ಪೆ ಐಲ್ ಟ್ರೈ ಟು ಡೂ ಟೀಚ್ ಮೀ ಮ್ಯಾಮ್ ಪ್ಲೀಸ್ ಓಕೆ ಶ್ಯೂರ್ give me some time I'll surely teach you right now I'm in the beach येत जोर द सेरे तुलेगे मस्त पोड़ गया नन कई तल पर है बट स्टिल ಇಲ್ಲ ಇಡೇ ಮುಟ್ಟ ನೀರು ಬರೋ ನೋಡು ಜನಕ್ಕೂ ಪೂರ ಬರೀ ಬರೀ ಕುಲ್ಯರು I'll inform you before maybe I'll post a video or on a live I'll show how to make a jade. Let's see what happens. But just give me some time. ಇರತ್ತ 4 ಜನ ತೂ ಒಂದಿಲ್ಲ ಎಂಚ ಒಂದುಂಡು ಪನ್ಲೆ ನಿಗ್ಲೆಗ್ ಬೀಚದ ಕೈತಲ ಇದೇನು ಸನ್ಸೆಟ್ ತೋಡನ್ ಬತ್ತ ಅಂಡ ತಡಾಣ್ ನೆಟೆವು ಚಿಪ್ಪು ಶೆಲ್ ಪುರ ತಿಕ್ಕೊಂಡೊಂದು ಎಣ್ಣೆ ಯಾನು ನಡೆ ಇಜ್ಜಿ ಮಾತ್ರ ಕತ್ತಲೆ ಆತುಂಟುಲೆ ಅಲ್ಪ ಪುರ ಬೋಟಲುಲ್ಲ ದೂರೋಡು ಇದೇ ಸೆರೆ ತುಲೆ ಜೋರು ರಟ್ಟ ಒಂದೊಂದು ಮಸ್ತ್ ಜೋರು ಒಂದೊಂದು ಚುಚ್ಚೂರು ಬರ್ಸ ಬತ್ತಿನಲ್ಲಿ ಕಲ ಒಂದೊಂದು ಯಾ
Actually, I don't drink tea. So, did you have your tea? Sorry. Did you had a tea? Manisha marriage by Dhara. Venu Shetty. Enk artha ichi dada parandullari iru. Venu Shetty. Shivakumar. Sunlight moonlight andi red light nete. Kali janakule ulleru. ಜನಕುಲಲ್ಲೇರು ಲೈಟ್ ಉಂಡು ಬೋಟುಲುಲ್ಲ ಅಲ್ಲೇನಟೆ ಪೂರ ಬೋಟುಲುಲ್ಲ ಒಂಚೂರು ಬರ್ನ ತಡಾಣ ಎಂಕ್ಲೆಗ್ ಹೋಗಿ ಇನ್ನು ಮಸ್ತ್ ಮೋಡಲ್ ಎತ್ತನತೆ ಅಂಚತುಲೆ ಮೋಡ ಉಂಡು ಓಕೆ ಡೂ ಫ್ರಂಟ್ ಕ್ಯಾಮರಾ ಅಂತ ಪನೊಂದುಲ್ಲೇರು ಗ್ರೇಟ್ ಟಾಪ್ ಅನ್ಪಿನಾರು ಆ್ಯಕ್ಚುಲಿ ಇಟ್ಸ್ ಡಾರ್ಕ್ ಹಿಯರ್ ನಿಗಲೇ ಎಂಚಾಂಡ್ ini kinya निकले तो जो पानी बीच साइड व्यू मस्त उमिल्ला उंडु सूपर क्लिक पन्नोंदुल्लेर आंड पोये दालेजी अंचि पोंडादल्लांदल तूरे तिक्कु तूक अंचि पोरे आपुनंद ओलुल्लरन केनोंदुल्लेर शिवकुमार पन्पिनार ಎಂಕುಲು ಮಲ್ಪೆ ಬಿಚುಡುಲ್ಲಯೆ ಮಲ್ಪೆಗ್ ಬೈದ ಅವಳು ಎಂಕೇನು ಸೇಂಟ್ ಮೇರಿ ಐರ್ಲ್ಯಾಂಡ್ ಅಲ್ಪ ಓಲ್ ಅವಳು ತೋಜುನ ಒಂಜಿ ಐಲ್ಯಾಂಡ್ ದಲ್ಕ ತೋಜೊಂದುಂಡು ಅಲ್ಪ ಸೇಂಟ್ ಮೇರಿ ಐಲ್ಯಾಂಡ್ ಹಾಂ ಓಕೆ ಮಗಳು ಪಿದಾಡಿಯರಿ ಯಾನ್ಲ ಪಿದಾಡ್ವೆನೆಟೆಡ್ ಕತ್ತಲ್ಯಾಂಡ್ ಇನ್ನಿದೊಂದು ಕಿನ್ಯ ವೀಡಿಯೋ ಈಗಲ ಎಂಜಾಯ್ ಮಲ್ತದ ಬೀಚ್ ಸೈಡ್ ಇದು कत्तले लैंड तू कंची साइड पोई बरसा बरोन पानी जतिक निकलेग बाय बाय.